ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/3/23. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ನಿಖಿಲ್ನ ನೆನಪು ಅಸಾಧಾರಣವಾಯಿನಾವು. ನಿಕುಲು ಈ ಕಣ್ಣರ್ದು ಏರೆನ್ಲಾ ತೂಪುಜೆರು ಅರೆನು ನೆನಪು ಮಲ್ಪರು. ಅಂಚೆನೆ ಆರ್ನ ನೆನಪುರ್ದು ನಿಖಿಲ್ನ ವಿಕರ್ಮ ವಿನಾಶ ಆದ್ ಬಿಡ್ಪುಂಡು. ಪ್ರಶ್ನೆ: ವಾ ಒಂಜಿ ಹವ್ಯಾಸದ ತ್ಯಾಗ ಮಲ್ಪನಗ ಪಂಡ ಅಭ್ಯಾಸದ ತ್ಯಾಗ ಮಲ್ಪನಗ ಮಾತಾ ಗುಣಕುಲು ಸತವಾದ್ ಬರಂದುಪ್ಪುಂಡು? ಉತ್ತರ: ಅರ್ಧಕಲ್ಪೊರ್ದು ದೇಹಾಭಿಮಾನೊಡು ಬರ್ಪುನಂಚಿನ ವಾ ಅಭ್ಯಾಸ ಪರಿಪಕ್ವಾದ್ ಬಿಡ್ತುಂಡು. ಈ ಅಭ್ಯಾಸನು ಇತ್ತೆ ತ್ಯಾಗ ಮಲ್ಪೊಡು. ಅತಿ ಪ್ರಿಯವಾಯಿನ ಶಿವಬಾಬನು ನೆನಪು ಮಲ್ಪೊಡು. ಒವ್ವೆ ದೇಹದಾರಿನ ನೆನಪುಲು ಇಜ್ಜಿ ಪಂದಿತ್ತುಂಡ ಮಾತಾ ಅರ್ಹತೆಲು ಬರಂದುಪ್ಪುಂಡು. ಬಲಹೀನತೆಲು ಸಮಾಪ್ತಿಯಾದುಪ್ಪುಂಡು. ಆತ್ಮ ಪವಿತ್ರತೆದ ಸಾಗರಾದುಂಡು. ಕುಶಿತ ನಶೆ ಏರೊಂದುಪ್ಪುಂಡು. ಮಾತ ಗುಣಕುಲು ಸ್ವತಃವಾದ್ ಬರಂದುಪ್ಪುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಜೋಕುಲು ತಮ್ಮ ಬೇಹದ್ದುದ ಬಾಬನ ಮಹಿಮೆನ್ ಕೇಂಡರು. ಬೊಕ್ಕ ಆ ಬೇಹದ್ದುದ ಬಾಬಾ ಜೋಕುಲ್ನ ಎದುರುಡು ಕುಲ್ದೇರು. ಪ್ರತಿಯೊಂಜಿ ಬಾಲೆದ ಬುದ್ಧಿಡು ಅವಶ್ಯವಾದ ಈ ವಿಚಾರ ಬರ್ಪುಂಡು. ಈ ಮಹಿಮೆ ಏರ್ನಾದುಂಡು? ಆ ಶಿವಬಾಬನ ಎದುರುಡು ಕುಲ್ದ. ಅಂಚೆನೆ ಅರೆರ್ದು ಎಂಕುಲು 21 ಜನ್ಮಗಾದ್ ಸದಾಕಾಲದ ಸುಖದ ಆಸ್ತಿನ ಪಡೆಯೊಂದುಲ್ಲ. ಈ ನೆನಪು ಬತ್ತಿನ ಕೂಡ್ಲೆ ಖುಷಿತ ನಸೇರುಂಡು. ವಾ ಸಮಯಡು ಎದುರುಡು ಕೇನುವರು ಆ ಸಮಯಡು ನೆನಪು ಉಪ್ಪುಂಡು. ಐದು ಬೊಕ್ಕ ಮರತು ಪೋಪುಂಡು. ಪನ್ಪುಲೆಕಾಯರ ಬಲ್ಲಿ, ಮರಪೆರೆ ಬಲ್ಲಿ. ಎಂಕುಲು ಕುಡ ಎಂಕಲ್ನ ರಾಜ್ಯ ಭಾಗ್ಯನು ಪಡೆಯೊಂದುಲ್ಲ ಪನ್ಪುನ ಜೋಕುಲೆಗ್ ತೆರಿದುಂಡು. ಐಡ್ದವರ ಆ ನಿರಾಕಾರ ಬಾಬನ ಕಡೆ ಬುದ್ಧಿಯೋಗ ಪೋಪುಂಡು. ಅರೆನು ಬುದ್ಧಿರ್ದು ಅರ್ಥ ಮಲ್ತೊನಡಾಪುಂಡು. ಪಗೆಲು ರಾತ್ರಿ ಬುದ್ಧಿಡು ಈ ನೆನಪುಪ್ಪೊಡು. ಎಂಕುಲು ಬೇಹದ್ದುದ ಬಾಬರ್ದು ಭವಿಷ್ಯದ 21 ಜನ್ಮದ ಆಸ್ತಿನ ಪಡೆಯೊಂದುಲ್ಲ. ನಿಶ್ಚಯಂತೂ ಪರಿಪಕ್ವಾದುಂಡು. ಲೌಕಿಕ ಅಪ್ಪೆ ಅಮ್ಮನ ನಿಶ್ಚಯವಾಯಿನ ಬೊಕ್ಕ ಅರೆಡ ಸಂಶಯ ಬರ್ರೆ ಸಾಧ್ಯನೇ. ಆಂಡ ಇಂದು ಪೊಸ ಪಾತೆರಾದುಂಡು. ಬಾಬನ ಬುದ್ಧಿರ್ದು ತೆರಿಯೊಡಾಪುಂಡು. ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ. ಅರೆರ್ದು ಆಸ್ತಿ ತಿಕ್ಕೊಡು ಪಂದು ಜೋಕುಲೆಗ್ ತೆರಿದುಂಡು. ಕಲ್ಪ ಕಲ್ಪಲ ಆ ಬಾಬರ್ದು ಎಂಕುಲು ಆಸ್ತಿನ ಪಡೆಪ. ಬಾಬಾ ತಮ್ಮ ಮೂಲಕ ಎಂಕ್ಲೆಗ್ ಕುಡ ರಾಜ್ಯ ತಿಕ್ಕುಂಡು. ಎಂಕುಲು ಹಕ್ಕುದಾರರಾದುಲ್ಲ. ಇಂದೇನು ಬುದ್ಧಿಡು ನೆನಪು ಬರ್ಪುಂಡು. ಹಕ್ಕುದಾರರಾದುಲ್ಲ. ಐದವರ ಅವಶ್ಯವಾದ ಬಾಬನ್ ನೆನಪು ಮಲ್ಪೊಡಾಪುಂಡು. ಲೌಕಿಕ ಬಾಬರ್ದು ಅತಂಡ ಅಪ್ಪರ್ದು ಆಸ್ತಿನ ದೆತೊನುವೆರು. ಆರಂತೂ ಮಸ್ತ್ ನೆನಪುಗ್ ಬರ್ಪೆರು. ಇಂದೆ ಇಂದೆಟ್ ಅಸಾಧಾರಣ ವಿಚಾರ ಇಂದು ಆದುಂಡು. ಬಾಬನು ನೆನಪು ಮಲ್ಪುನೆರ್ದವರ ನಮ್ಮ ಪಾಪ ಭಸ್ಮ ಆಪುಂಡು. ಐನೆರ್ದವರ ಬಾಬನು ನೆನಪು ಮಲ್ಪೊಡು. ಲೌಕಿಕ ಬಾಬನ ನೆನಪು ಸಹಜವಾದುಪ್ಪುಂಡು. ಈ ನೇತ್ರೊಡ್ದು ಅರೆನು ತೂಪರು. ಬಾಲೆದ ಜನ್ಮ ಆಂಡ್ ಪಂದಿತ್ತುಂಡ ಅಮ್ಮ ಅಪ್ಪ ಪಂದ್ ಪನ್ಪೆರು. ಈ ಬಾಬಂತು ಈ ಕಣ್ಣುಗ್ ತೋಜ್ಜೆರು. ಬುದ್ಧಿರ್ದು ನೆನಪು ಮಲ್ಪೊಡಾಪುಂಡು. ಎಂಕುಲು ಬ್ರಹ್ಮನ ಮೂಲಕ ಶಿವಬಾಬನ ಸಂತಾನ ಆದುಲ್ಲ. ಅಂಚೆನೆ 21 ಜನ್ಮದ ಆಸ್ತಿನ ಪಡೆಯರೆ ಶ್ರೀಮತದ ಲೆಕ್ಕ ಪುರುಷಾರ್ಥನು ಮಲ್ತೊಂದುಲ್ಲ. ಇಂದೆಟ್ ಸುರು ಸುರುಕು ಪವಿತ್ರತೆದ ಪಾತೆರಾದುಂಡು. ಏತ್ ನೆನಪು ಮಲ್ಪರು ಬುದ್ಧಿ ಪವಿತ್ರ ಆದುಪ್ಪುಂಡು. ಎಂಕುಲಂತೂ ಜೋಕುಲಾದುಲ್ಲ ಪಂದು ತೆರಿಯೊಂಡ್ರೆ ಬಲ್ಲಿ. ಬಾಬನ ನೆನಪುನು ಮಲ್ಪಂದಿತ್ತುಂಡ ವಿಕರ್ಮ ವಿನಾಶ ಆಪುಜಿ. ಮಸ್ತ್ ಜೋಕುಲು ಎಂಕುಲಂತೂ ಜೋಕುಲಾದುಲ್ಲ ಪಂದು ತೆರಿದು ಬಾಬನು ನೆನಪೇ ಮಲ್ಪುಜೆರು. ರಾಮ ರಾಮ ಪಂದು ಪನ್ಪೆರು ಪಂದು ಪಂದು ಕೊರ್ಪೆರತ್ತೆ. ಆಂಡ ಈ ರಾಮನ ಪಂಡ ಶಿವಬಾಬನ ಚಿತ್ರ ಅಂತೂ ಇಜ್ಜಿ. ಐನೆರ್ದವರ ಮನುಷ್ಯರ್ನ ಬುದ್ಧಿಯೋಗ ಆ ರಾಮನ ಕಡೆ ಪಿದರ್ದು ಪೋಪುಂಡು. ಸದ್ಗತಿದಾತಾಯಿನ ಶಿವನ್ ಮಾತೆರ್ಲ ಮರತುದೆರು. ಇತ್ತೆ ನಿಕ್ಲೆಗೋಸ್ಕರ ನಿಕ್ಲೆಗ್ ಗೊತ್ತುಂಡು ಶಿವಬಾಬಾ ಬೈದೆರು. ಸುರುಕು ಅವಶ್ಯವಾದ ರಚಯಿತ ಶಿವಬಾಬಾ ಬತ್ತುದುಪ್ಪೊಡು. ಅಪಗನೆ ಸ್ವರ್ಗದ ರಚನೆಯನ್ನು ರಚನೆ ಮಲ್ಪುವೆರು. ಐಡ್ದು ಬೊಕ್ಕ ರಾಮನ ರಾಜ್ಯ ನಡಪುಂಡು. ಇತ್ತೆ ಸತ್ಯ ತ್ರೇತಯುಗೊಟ್ಟು ರಾಜ್ಯ ಮಲ್ಪೆರೆ ಬಾಬರ್ದ ಆಸ್ತಿನ ಪಡೆಯೊಂದುಲ್ಲರು. ಈ ವಿಚಾರಲು ಬುದ್ಧಿಡು ಮಂಥನವಂದುಪ್ಪೊಡು. ಪರಮಪಿತ ಪರಮಾತ್ಮ ಶಿವೆ ಕೇವಲ ಒಂಜಿ ಸರಿ ಬರ್ಪೆರು. ರಾಮ ಸೀತಾ ಲಕ್ಷ್ಮೀನಾರಾಯಣ ಇಂಚಿನಕುಲು ಸಹ ಕೇವಲ ಒಂಜಿ ಸರಿ ಬರ್ಪೆರು. ಭಲೆ ಪುನರ್ಜನ್ಮನು ಪಡೆಪೆರು. ಆಂಡ ನಾಮ ರೂಪ ದೇಶ ಕಾಲ ಮಾತಲ ಬದಲಾಪುಂಡು. ರಾಮ ಸೀತೆಯರ್ಲ ಸಹ ಪ್ರಾಳಬ್ಧನು ಭೋಗಿಸೆರೆಗಾದ ಪುನರ್ಜನ್ಮನ್ನು ದೇತನುವೆರು. ಈ ಜ್ಞಾನ ಮಾತಲ ಬುದ್ಧಿಡು ಹಣಿಯೊಂದುಪ್ಪುಂಡು ಪಂಡ ಬೂರೊಂದುಪ್ಪುಂಡು. ಅತ್ತಂಡ ಬೂರೊಂದುಪ್ಪುನಗ ಖುಷಿ ಜಾಸ್ತಿ ಆಪುಂಡು. ಏರೆಗ್ ತೆರಿಪಾವೊಡು ಪಂಡಲ ಮಸ್ತ್ ಸಹಜ ಉಪ್ಪುಂಡು. ಈ ಸಮಯಡು ಸ್ವರ್ಗದ ರಚಯಿತ ಬಾಬರ್ದು ನಂಕ್ ಆಸ್ತಿ ತಿಕ್ಕುಂಡು. ಬೇಹದ್ರದ ಬಾಬಾ ಅಂತೂ ಮಾತೆರ್ಲ ನೆನಪು ಮಲ್ಪೆರು. ಬಾಬಾ ಹೊಸ ಸೃಷ್ಟಿನ ರಚನೆ ಮಲ್ಪುನಗ ಮಾತೆರ್ಲ ಸುಖಿಯಾದ್ ಬಿಡ್ಪೆರು. ಈ ಸಮಯಡು ಮಾತೆರ್ಲ ದುಃಖಿಯಾದುಲ್ಲೆರು. ಈ ನಾಟಕನೇ ಸುಖ ದುಃಖದ ನಾಟಕ ಮಲ್ತುದುಂಡು. ಸುಖಟು ಏರ್ಲ ರಾಜ್ಯ ಮಲ್ತೊಂದಿತ್ತೆರು. ಲಕ್ಷ್ಮೀನಾರಾಯಣ ಐರ್ದು ಬೊಕ್ಕ ತ್ರೇತುಡು ರಾಮ ಸೀತಾ ಈತ್ ವರ್ಷ ಈ ಮನೆತನದಕಲ್ನ ರಾಜ್ಯಾಡಳಿತ ನಡಪುಂಡು ಪನ್ಪುನ ನಿಕುಲು ತೆರಿಯೊಂದಾರು. ಕ್ರಿಶ್ಚಿಯನ್ನರ್ಲ ಸಹ ಕ್ರೈಸ್ತನ ರಾಜ್ಯನು ರಚನೆ ಮಲ್ತೆರು. ಐರ್ದು ಬೊಕ್ಕ Edward the first, Edward the second ರಾಜ್ಯಾಡಳಿತ ಮಲ್ತೊಂದು ಬತ್ತೆರು ಪಂದ್ ತೆರಿವೆರು. ಭಾರತ ವಾಸಿಲೆಗಂತೂ ಎಂಚಿನಲ ಗೊತ್ತುಜ್ಜಿ. ಸತ್ಯಯುಗಟ್ಟು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತುಂಡು. ಐಕ್ ಸ್ವರ್ಗ ಪಂದ್ ಪನ್ಪೆರು. ಐನು ಬಾಬನೆ ಸ್ಥಾಪನೆ ಮಲ್ಪೆರು ಪನ್ಪುನೇನು ನಿಕುಲು ತೆರಿಯೊಂದಾರು. ಪತಿತ ಪ್ರಪಂಚಡು ಬನ್ನಗನೆ ಪಾವನ ಮಲ್ಪೆರು ಇಂದು ನೆನಪುಪ್ಪೊಡು. ಎಂಕುಲು ಆ ಬಾಬರ್ದು ಶ್ರೀಮತದ ಲೆಕ್ಕ ಆಸ್ತಿನ ದೆತೊಂದುಲ್ಲ ಅಂಚನೆ ಧಾರಣೆ ಮಲ್ತೊಂದುಲ್ಲ ಪನ್ಪುನೇನು ಮರೆಪರ ಬಲ್ಲಿ. ಶಿವಬಾಬಾ ಅವಶ್ಯವಾದ ಕಲ್ಪದ ಸುರುಕುಲ ಬೈದೆರು. ಆರ್ನ ನೆನಪಾರ್ತಲ ಉಂಡು. ಇತ್ತೆ ಕುಡ ಬೈದೆರು. ಸುರುಕು ನಿರಾಕಾರ ಶಿವಬಾಬಾ ಬರ್ಪೆರು. ಆರು ಬತ್ತದು ನಿಕ್ಲಿನ ದೇವಿ ದೇವತೆಯಾದ ಮಲ್ಪೆರು. ಸತ್ಯಯುಗಟ್ಟು ಲಕ್ಷ್ಮೀನಾರಾಯಣರು ಪ್ರತ್ಯಕ್ಷಡು ರಾಜ್ಯಾಡಳಿತ ಮಲ್ಪೆರು. ಐರ್ದು ಬೊಕ್ಕ ಭಕ್ತಿ ಮಾರ್ಗೋಡು ಪೂಜಾರಿಯಾದ ಚಿತ್ರ ಇಂಚಿನೇನು ಮಲ್ಪೆರು. ಈ ಸಮಯಡು ಲಕ್ಷ್ಮೀನಾರಾಯಣರ್ನ ಅಕ್ಯುರೇಟ್ ಆಪುನ ಚಿತ್ರ ಇಜ್ಜಿ. ಐರ್ದು ಬೊಕ್ಕ ಪ್ರತ್ಯಕ್ಷಡು ಬರ್ಪೆರು. ಇತ್ತೆ ನಿಕ್ಲೆಗ್ ಪ್ರತ್ಯಕ್ಷಡು ಶಿವಬಾಬಾ ಬ್ರಹ್ಮನ ಮೂಲಕ ಓದೊಂದುಲ್ಲೆರು. ಏತ್ ನೇರವಾಯಿನ ವಿಚಾರವಾದುಂಡತ್ತೆ. ಬೊಕ್ಕ ಒವ್ವೇ ಶಾಲೆಡು ನಿಕಲ್ನ ಆತ್ಮ ಓದುಂಡು, ಶಿಕ್ಷಕರ್ನ ಆತ್ಮ ಎಂಕುಲು ಓದಾವುಂಡು ಪಂದ್ ಪನ್ಪುಜೆರು. ಅಕುಲು ಮಾತೆರ್ಲ ಮನುಷ್ಯರು ಮನುಷ್ಯರಿಗೆ ಓದವೆರು. ವಾಸ್ತವಡು ಆತ್ಮನೇ ಓದುಂಡು. ಆತ್ಮನೇ ಕರ್ಮೇಂದ್ರಿಯದ ಮುಖಾಂತರ ಓದುಂಡು. ಯಾನಿತ್ತ ವಕೀಲ ಆವೊಂದುಲ್ಲೆ ಪಂದ್ ಆತ್ಮನೇ ಪನ್ಪುಂಡು. ವಿದ್ಯೆರ್ದು ವಕೀಲ ಆಪೆರು ಮೂಲಂತೂ ಇಂದು ವಿಚಿತ್ರ ಪಾತೆರಾದುಂಡು. ನಿರಾಕಾರ ಶಿವಬಾಬಾ ನಿರಾಕಾರ ಆತ್ಮದ ಜೊತೆ ಪಾತೆರೊಂದು ಉಲ್ಲೆರು. ಆತ್ಮೊಡೇ ಸಂಸ್ಕಾರ ಉಪ್ಪುಂಡು ಪನ್ಪುನೇನು ಮನುಷ್ಯರು ಮರೆಪೆರು. ನಿರಾಕಾರ ಬಾಬಾ ಇಂಬೆರ್ನ ಮೂಲಕ ಪಂಡ ಬ್ರಹ್ಮನ ಮೂಲಕ ತೆರಿಪವೆರು. ಆರ್ನ ಒಂಜೇ ಪುದರು ಶಿವ ಪನ್ಪುನಾದುಂಡು. ನಿಕುಲ್ಲ ಸಹ ಶಿವಬಾಬಾ ಪಂದ್ ಪನ್ಪರು. ಬುದ್ಧಿ ಮಿತ್ತು ಪೋಪುಂಡು. ಲೌಕಿಕ ಬಾಬನು ನೆನಪು ಮಲ್ಪುನೆರ್ದವರ ಶರೀರಲ ನೆನಪು ಬರ್ಪುಂಡು. ಶಿವಬಾಬಾಗ್ ಶರೀರ ಇಜ್ಜಿ. ಪರಮಾತ್ಮನ ಮಂದಿರನೇ ನಿರಾಕಾರಿ ರೂಪ ಆದುಂಡು. ಆಕಾರಿ ದೇವತೆ ಆದುಲ್ಲರು. ಸಾಕಾರಿಯಾದು ಮನುಷ್ಯರಾದುಲ್ಲೆರು. ಶಿವ ಅಂತೂ ನಿರಾಕಾರ ಆದುಲ್ಲೆರು. ನಿಕುಲು ಮಾತ ಆತ್ಮಲು ಇತ್ತೆ ಜ್ಞಾನಪೂರ್ಣ ಆವೊಂದುಲ್ಲರು. ಬಾಬಾ ಪನ್ಪೆರು ಯಾನ್ ನಿರಾಕಾರ ಆದುಲ್ಲೆ. ಎನಡ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಯಾನು ನಿಕುಲೆ ಬೆರ್ನ ಪಂಡ ಬ್ರಹ್ಮನ ಮೂಲಕ ಓದೊಂದುಲ್ಲೆ. ನಿಕುಲು ಸಹ ಎನ್ನ ಸಮಾನ ಜ್ಞಾನಪೂರ್ಣ ಆವಡಾಪುಂಡು. ಈ ಜ್ಞಾನನು ನಿರಾಕಾರ ಬಾಬಾ ಅತ್ತಂದೆ ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ನಿರಾಕಾರ ಪರಮಾತ್ಮಗ್ ಜ್ಞಾನಸಾಗರ ದಯಾಸಾಗರ ಪತಿತ ಪಾವನ ಪಂದ್ ಪನ್ಪೆರು. ಬಾಬಾ ಪನ್ಪೆರು ಪರತ್ ಪ್ರಪಂಚನು ಪರಿವರ್ತನೆ ಮಲ್ತದು ಹೊಸ ಪ್ರಪಂಚವಾದ ಯಾನೇ ಮಲ್ಪುವೆ. ಎಂಚ ಯಾನ್ ನಿರಾಕಾರಡ ಪೂರ್ಣ ವೃಕ್ಷದ ಜ್ಞಾನ ಉಂಡು ಅಂಚನೆ ನಿಕುಲು ಆತ್ಮలను ಮಲ್ಪುವೆ. ನಿಕುಲು ಆತ್ಮಲು ಸಹ ಆ ರೀತಿ ಜ್ಞಾನಪೂರ್ಣ ಆದುಪ್ಪರು. ಬೇತಕ್ಲೆನ್ ತಮ್ಮ ಸಮಾನ ಮಲ್ಪರು. ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೇನ್ನೆರ್ದವರ ನಿಕುಲು ಚಕ್ರವರ್ತಿ ರಾಜರಾಣಿ ಆಪರು. ಮನುಷ್ಯರು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಜ್ಞಾನಸಾಗರ ಪವಿತ್ರತೆದ ಸಾಗರ ಆದುಲ್ಲೆರು. ಜೋಕ್ಲೆನ್ ತನ್ನ ಸಮಾನ ಮಲ್ಪೆರು ಪನ್ನಗ ಮಾತಾ ಗುಣಕುಲು ಉಪ್ಪೊಡು. ನಿಕುಲು ದೇವತೆ ಆನಗ ಮಾತಾ ಅರ್ಹತೆಲ ಬದಲಾಪುಂಡು. ಬಾಬನ ಅರ್ಹತೆಲೆ ಭೇದೆಯಾದುಂಡು. ಬಾಬಾ ಜ್ಞಾನಸಾಗರ ಆದುಲ್ಲೆರು. ಐರ್ದವರ ನಿಕುಲು ಆವಡಾಪುಂಡು. ಬಾಬಾ ಪವಿತ್ರತೆದ ಸಾಗರ ಆದುಲ್ಲೆರು. ಎಂಕುಲು ಅರ್ಧಕಲ್ಪ ಪವಿತ್ರ ಆದುಪ್ಪ. ಬಾಬಾ ಪನ್ಪೆರು ರಾಮಾನುಸಾರ ಪತಿತ ಆದುಲ್ಲರು. ಐರ್ದು ಬೊಕ್ಕ ಯಾನ್ ಬತ್ತದು 21 ಜನ್ಮಲೆಗ್ ಪಾವನಾದು ಮಲ್ಪುವೆ. ನಿಕುಲು ಕೇವಲ ಶ್ರೀಮತದ ನಡಪೊಡು. ಎನನ್ ಒರಿಯನೆ ನೆನಪು ಮಲ್ಪುಲೆ. ಬೇತೆ ಏರೆನ್ಲ ನೆನಪು ಮಲ್ಪೆರೆ ಬಲ್ಲಿ. ಯಾನ್ ನಿಕುಲೆನ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೆ. ಬಾಬಾನ ಮರೆತದು ಬೇತೆ ಏರೆನಾಂಡಲ ನೆನಪು ಮಲ್ತರಡ ದೋಷ ಆಪುಂಡು. ಶಿವಬಾಬಾ ಅತಿ ಪ್ರಿಯ ಆದುಲ್ಲೆರು. ಮಾತೆರೆರ್ದಲ ಪ್ರಿಯವೈನ ಅಪ್ಪ ಆದುಲ್ಲೆರು. ನಿಕುಲ್ನ ಪುದರು ಸಹ ಒಂದೇ ಮಾತರಂ ಪಂದ್ ಗಾಯನ ಉಂಡು. ನಿಕುಲ ಆತ್ಮೆರು ಪವಿತ್ರ ಆದುಪ್ಪರು. ಪವಿತ್ರ ಆದ ಭಾರತನು ಸ್ವರ್ಗವಾದ ಮಲ್ಪರು. ಐನೆರ್ದವರ ಶಿವಶಕ್ತಿ ಪಾಂಡವ ಸೇನೆ ಪನ್ಪುನ ಪುದರು ಪ್ರಸಿದ್ಧವಾದುಂಡು. ನಿಕುಲು ಪಾಂಡವೆರ್ಲ ಆದುಲ್ಲರು. ದಯಪಂಡ ಪರಮಧಾಮದ ಯಾತ್ರೆಡುಲ್ಲರು. ಯುದ್ಧದ ಮೈದಾನಡು ಮಾಯದ ಮಿತ್ತು ವಿಜಯನು ಪಡೆಯರೆಗೋಸ್ಕರ ಉಂತುದರು. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಎಂಕುಲು ಬಾಬನ ಸಮಾನ ಮಾಸ್ಟರ್ ಸಾಗರ ಪವಿತ್ರತೆ ಸಾಗರ ಆವೊಡಾಪುಂಡು. ದೇಹದ ಅಹಂಕಾರ ಸಮಾಪ್ತಿ ಆಪುಂಡು. ಜನ್ಮ ಜನ್ಮಾಂತರೊರ್ದು ದೇಹನು ಧಾರಣೆ ಮಲ್ಪುನೆರ್ದಾವರ ಆ ಅಭ್ಯಾಸಲ ಪರಿಪಕ್ವವಾದುಂಡು. ಇತ್ತೆ ಈ ಅಭ್ಯಾಸದ ತ್ಯಾಗ ಮಲ್ಪೊಡಾಪುಂಡು. ಬಾಬಾ ನಿರಾಕಾರ ಆಪುನೆರ್ದಾವರ ದೇಹದ ಅಭಿಮಾನ ಒಲ್ಪೊರ್ದು ಬರ್ಪುಂಡು. ನಿಕುಲ್ಲ ಸಹ ಈ ಪರತ್ ದೇಹನು ಬುಡ್ದು ಎನ್ನ ಕೈತಲ್ ಬರೊಡಾಪುಂಡು. ವಿನಾಶ ಆವೊಡಾಪುಂಡು ಪಂದಿತ್ತಂಡ ಇಂಚಿನಾಂಡಲ ಕಾರಣ ಉಪ್ಪುಂಡತ್ತೆ. ನಯ ಪೈಸೆಗಳ ಬೆಲೆ ಇಜ್ಜಂದಿನ ವಸ್ತುವೇ ವಿನಾಶ ಆಪುಂಡು. ಇತ್ತೆ ನಿಕ್ಲೆನ್ ಸ್ವರ್ಗಡು ನಡಪೆರೆಗಾದ್ ಯೋಗ್ಯ ಆದ್ ಮಲ್ಪೆ. ಅಲ್ಪ ಸದಾ ಸುಖನೇ ಸುಖ ಉಪ್ಪುಂಡು. ಸುಖಧಾಮ ಅಂಚನೆ ಶಾಂತಿಧಾಮ ಬೊಕ್ಕ ದುಃಖಧಾಮವಾದುಂಡು. ರಾವಣನು ಅಶಾಂತ ಆದ್ ಮಲ್ತದೆ. ಐರ್ದ್ ಬೊಕ್ಕ ಶಾಂತಿ ಕೊರ್ಪುನಾರು ಪರಮಪಿತ ಪರಮಾತ್ಮ ಆದುಲ್ಲೆರ್. ಮನಸ್ಸುಗ್ ಶಾಂತಿ ಬೋಡು ಪಂದ್ ಪನ್ಪುನಕ್ಲೆಗ್ ತೆರಿಪಲೆ. ಎಂಚಿನ ಶಾಂತಿ ಬೋಡಾಪುಂಡು. ಇಂದು ಅಂತೂ ದುಃಖಧಾಮವಾದುಂಡು. ನಿಕುಲು ಸುಖಕ್ಕೂ ಪೋಡಾಪುಂಡೆ. ಬಾಬನು ನೆನಪು ಮಲ್ಪುನೆರ್ದಾವರ ಸುಖಧಾಮಗ್ ಪೋಲಿ. ಅಶಾಂತ ಆದ್ ಮಲ್ಪುನಂಚಿನ ರಾವಣೆ ಮಾಯೆ ಮುಲ್ಪ ಹಾಜರಾದುಲ್ಲೆ. ಅಶಾಂತ ಆದ್ ಮಲ್ಪುನ ರಾವಣೆ ಮುಕ್ತಿಡ್ ಉಪ್ಪುಜೆ. ಆಯ್ನೆರ್ದಾವರ ಇತ್ತೆ ನಿಕಲ್ನ ಇಲ್ಲಗ್ ಪಿರ ತಿರುಗುದು ಪೋಡಾಪುಂಡು. ಒಂಜಿ ವೇಳೆ ಸತ್ಯೋಗಟ್ಟು ಪೋಯೆರೆ ಇಷ್ಟ ಮಲ್ಪರ ಪಂದಿತ್ತಂಡ ನಡಪುಲೆ. ಪ್ರತಿಯೊಂಜಿ ಆತ್ಮಲ ಅವಶ್ಯವಾದ ಜೀವನ್ಮುಕ್ತಿನ ಪಡೆಪುಂಡು. ಮಾತೆರ್ಲ ಸತ್ಯಯುಗಟ್ಟು ಜೀವನ್ಮುಕ್ತಿಡ್ ಪೋಪೆರ್ ಪಂದತ್ತು. ಕೇವಲ ನಿಕುಲು ಜೋಕುಲೆ ಪೋಪರು. ಒರಿನಕುಲು ಮಾತ ಆತ್ಮರು ಮಿತ್ರದು ಬರ್ಪೆರು. ಅಕುಲು ಸುರುಕು ಜೀವನ್ಮುಕ್ತಿಡ್ ಬರ್ಪೆರು. ಮಾಯೆದ ನಿರಳು ಬುರುಜಿ. ಸತೋ ಪ್ರಧಾನ ಆದ್ ಐದು ಬೊಕ್ಕ ಸತೋ ರಜೋ ತಮೋಡು ಬರ್ಪೆರು. ಮಾಯೆದ ಪ್ರಪಂಚಡು ಬತ್ತುಂಡಲ ಸಹ ಆತ್ಮ ಅವಶ್ಯವಾದ ಸುಖನು ಭೋಗಿಸೋಡು. ದುಃಖೊಪ್ಪುಜಿ. ದಯಪಂಡ ಅಕುಲು ಪವಿತ್ರಾದುಪ್ಪೆರತ್ತೆ. ಐದು ಬೊಕ್ಕ ಅಪವಿತ್ರ ಆಪುನೆರ್ದಾವರ ದುಃಖನು ಭೋಗಿಸವೆರು. ಬತ್ತಿನ ಕೂಡಲೇ ದುಃಖನು ಪಡೆಪೆರು ಪನ್ಪುನಂಚಿನ ಇಜ್ಜಿ. ಈ ಸುಖ ದುಃಖದ ಆಟ ಮಲ್ತದಂಡು. ಮನುಷ್ಯರಿಗೆಲ್ಲ ಸಂದೇಶ ಕೊರ್ರೆಗೋಸ್ಕರ ಬೋರ್ಡ್ ಪಾಡೋಡು ಪಂದ್ ಬಾಬಾಗ ವಿಚಾರಲು ನಡತೊಂದುಪ್ಪುಂಡು. ಕೇವಲ ಚಿತ್ರನು ತುಯ್ಯೆರಡ ತಬ್ಬಿಬ್ಬಾಪೆರು. ಶಿವಬಾಬಾ ಚಿತ್ರನು ದೀಪೆರು. ಬೊಕ್ಕ ತೀರ್ಥಡು ಸ್ವರ್ಗದ ಆಸ್ತಿದ ನಿಕಲ್ನ ಜನ್ಮ ಸಿದ್ಧ ಅಧಿಕಾರ ಆದುಪ್ಪುಂಡು ಪಂದ್ ಬರೆಪೆರು ಪಂದ್ ತೆರಿಯೊನ್ಲೆ. ಮನುಷ್ಯರು ಇಂದೆನು ತೂದು ಭಗವಂತನು ಈ ರೀತಿ ಉಪ್ಪೇನೆ ಪಂದ್ ಪನ್ಪೆರು. ಭಗವಂತನ ರೂಪದಾದ ಆದುಪ್ಪುಂಡು. ಸಹೋದರ ಸಹೋದರಿಯರೇ ಬತ್ತುದು ಬೇಹದ್ದ ಬಾಬರ್ದು 21 ಜನ್ಮದ ಸುಖನು ಪಡೆಯುವನ ಪುರುಷಾರ್ಥ ಮಲ್ಪುಲೆ ಪಂದ್ ಸಹ ಬರೆಯೋಡಾಪುಂಡು. ಆಂಡ ಅಕುಲು ಏಪ ಎದುರುಡು ಬರ್ಪೆರು ಅಪಗ ತೆರಿಪೋಡಾಪುಂಡು. ನಿಮಂತ್ರಣನು ಕೊರ್ಲೆ. ದಿನ ಪ್ರತಿದಿನ ಮಸ್ತ್ ಸಾರ ರೂಪೊಡು ಮಲ್ಪೊಡಾಪುಂಡು. ಅಂತ್ಯಡು ನಲ್ಲ ಸಾರ ರೂಪ ಒಂದು ಪೋಪುಂಡು. ಮನ್ಮನಾಭವ ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಬಾಬರ್ದು ಆಸ್ತಿನ ಪಡೆಲೆ. ಐನೆರ್ದವರ ಬರೆಯೋಡಾಪುಂಡು. ಸಹೋದರ ಸಹೋದರಿಯರೇ ದುಂಬು ಬರ್ಪುನ ಯುದ್ಧಗು ಸುರುಕೆ ಬತ್ತುದು ಬಾಬರ್ದು 21 ಜನ್ಮಗೋಸ್ಕರ ಸತ್ಯಯುಗತ ರಾಜ್ಯ ಪದವಿನ ಪ್ರಾಪ್ತಿ ಮಲ್ತೊನ್ಲೆ. ಈ ಯುದ್ಧರ್ದೇ ಸ್ವರ್ಗದ ದ್ವಾರ ಓಪನ್ ಆಪುಂಡು. ಇಂದೇನು ಜಗತ್ತು ತೆರಿಯೊಂದಿಜೆರು. ಈ ಯುದ್ಧರ್ದೇ ಭಾರತ ಸುಖವಾದುಪ್ಪುಂಡು ಪಂದ್ ನಿಕುಲು ತೆರಿಯೊಂದರು. ಮನುಷ್ಯರು ಯುದ್ಧ ಆರೆ ಬಲ್ಲಿ ಪಂದ್ ಪ್ರಯತ್ನ ಮಲ್ತೊಂದುಪ್ಪೆರು. ಈ ಮಹಾಭಾರಿ ಮಹಾಭಾರತ ಯುದ್ಧರ್ದೇ ವಿನಾಶ ಮಹಾವಿನಾಶ ಆವಡೆ ಆಪುಂಡು. ಸರ್ವ ಆತ್ಮಲು ಪಿರ ತಿರುಗುದು ಪೋಡಾಪುಂಡು. ದಯಪಂಡ ಆಟ ಪೂರ್ಣಾಂಡು. ಐದು ಬೊಕ್ಕ ಪಾತ್ರನು ಅಭಿನಯ ಮಲ್ಪೆರೆ ಬರ್ಪೆರು. ಐಕಾದ್ ಯುಕ್ತಿರ್ದು ಬರೆಯೋಡಾಪುಂಡು. ನಿಕುಲು ಆತ್ಮಿಕ ಮಾರ್ಗದರ್ಶಕರಾದುಲ್ಲರು. ಆರ್ ಅಕುಲು ಶಾರೀರಿಕ ದೇಹದಾರಿ ಮಾರ್ಗದರ್ಶಕರಾದುಲ್ಲೆರು. ನಿಕುಲು ನಿಕ್ಲೆನ್ ವಿದೇಹಿ ಆತ್ಮ ದೇಹರ್ದು ಭಿನ್ನ ಪಂದ್ ತೆರಿವರು. ಬಾಬಾ ಎಂಕುಲು ಆತ್ಮಲೆನ್ ಲೆತೊಂದು ಪೋಪೆರು ಪಂದ್ ನಿಕುಲು ತೆರಿಯೊಂದರು. ಆಯ್ನೆರ್ದವರ ಬೇಹದ್ದ ಬಾಬರ್ದು ಆಸ್ತಿನ ಪಡೆಲೆ. ನಿರಾಕಾರ ಶಬ್ದನು ಅವಶ್ಯವಾದ ಬರೆಯೋಡಾಪುಂಡು. ಬಾಬಾ ಈ ಕರ್ಮಕ್ಷೇತ್ರಡು ಬೈದೆರು. ಎಂಕುಲ ಸಹ ಅಲ್ಪೊರ್ದು ಬರ್ಪ. ಮಾತಾ ಆತ್ಮಲು ಪಾತ್ರಧಾರಿಯಾದುಲ್ಲೆರು. ಅವಿನಾಶಿ ಅಮರ ಆತ್ಮಲಂತೂ ಸೈಪುಜೆರು. ಇಂದು ಎಡ್ಡೆ ನಿಶ್ಚಯವಾದುಪ್ಪೊಡು. ಎಂಕುಲು ಶಿವಬಾಬಾರ್ದು ಮಸ್ತ್ ಸರಿ ಆಸ್ತಿನ ದೆತೊಂದು ಇತ್ತ. ಕುಡ ದೆತೊಂದುಲ್ಲ. ಪುರುಷಾರ್ಥದು ಶಿವಬಾಬಾ ಎಂಕ್ಲೆಗ್ ಸ್ವರ್ಗದ ಆಸ್ತಿನ ಕೊರೊಂದುಲ್ಲೆರು ಪಂದ್ ಜೋಕ್ಲೆಗ್ ಗೊತ್ತುಂಡು. ಐನೆರ್ದವರ ಅರೆರ್ದು ಆಸ್ತಿನ ದಯಗ್ ಪಡೆಯರೆ ಬಲ್ಲಿ. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ತರಡ ಅಂತ್ಯಮತಿ ಸೋಗತಿಯಾದ ಬಿಡುಪುಂಡು. ಆಂಡ ಕೇವಲ ರಾಮ ರಾಮ ಪಂದ್ ಪಂಡೆರಡ ಮುಕ್ತಿ ತಿಕ್ಕುಜಿ. ಸ್ವರ್ಗವಾಸಿಯಾದರು ಪಂದ್ ಪತ್ರಿಕೆಡು ಪಾಡುವೆರು. ಐನೆರ್ದವರ ಅಕ್ಲೆನ್ ಕೇನೋಡಾಪುಂಡು. ಸ್ವರ್ಗ ಪಂದ್ ಒಯ್ಕ್ ಪನ್ಪೆರು. ಇಂದು ಅಂತೂ ನರಕವಾದುಂಡು. ಐನೆರ್ದವರ ಪುನರ್ಜನ್ಮಲ ನರಕೊಡೆ ದೆತೊನುವೆರು. ಸ್ವರ್ಗ ಉಪ್ಪುನಗ ಪುನರ್ಜನ್ಮಲ ಸಹ ಸ್ವರ್ಗೋಡೆ ದೆತೊನೊಡಾಪುಂಡು. ಒಂಜಿ ವೇಳೆ ಏರಾಂಡಲ ಶರೀರೊನು ಬುಡ್ದು ನರಕೊಡ್ದು ಸ್ವರ್ಗಗು ಪೋದು ಬುಡಿಯೆರು ಅವುಲಂತೂ ಅಕ್ಲೆಗ್ ಮಸ್ತ್ ವೈಭವ ತಿಕ್ಕುಂಡು. ಕುಡ ನರಕದ ವೈಭವನು ಸ್ವೀಕಾರ ಮಲ್ಪೆರೆ ಅಕ್ಲೆನ್ ಸ್ವರ್ಗಗು ಸ್ವರ್ಗೊಡ್ದು ನರಕೊಡ್ದೇ ಲೆಪ್ಪುವೆರ್. ಅಕ್ಲೆಗ್ ನರಕದ ಭೋಜನನು ತಿನ್ಪೆರ್ ತಿನ್ಪದು ಅಂಚಿನ ಬುದ್ಧಿಯಾದ್ ಬುಡ್ಪುಂಡು. ಅನ್ನದ ಲೆಕ್ಕನೆ ಪಂಡ ವನಸ್ದ ಲೆಕ್ಕನೆ ಮನಸ್ಸಾದುಪ್ಪುಂಡು. ಸ್ವರ್ಗಡಂತೂ ಪೇರು ತುಪ್ಪ ನದಿಕುಲು ಹರಿಯೊಂದುಪ್ಪುಂಡು. ನಿಕುಲಂತೂ ಸೀಮೆ ಚಿಮ್ದೆಣ್ಣೆರ್ದ್ ಭೋಜನನು ತಯಾರು ಮಲ್ತುದು ತಿನ್ಪರು ತಿನ್ಪವರು. ಶ್ರೀನಾಥ ದ್ವಾರಡು ಅಪ್ಪಟ ತುಪ್ಪದ ಭೋಗ ದೀಪೆರ್. ದಾಯೆ ಪಂಡ ಅಲ್ಪ ರಾಧಾಕೃಷ್ಣನ ಚಿತ್ರ ಉಂಡು. ಆಯ್ನೆಡ್ದವರ ಅಕಲ್ನ ನೆನಪುಡು ಭೋಗನು ಸಹ ಎಡ್ಡೆ ವೈಭವರ್ದು ಮಲ್ಪುವೆರ್. ಬೊಕ್ಕ ಓಲಾಂಡಲ ಇಂಚಿನ ಭೋಗನು ಕೊರ್ಪುಜೆರ್. ಜಗನ್ನಾಥನ ಮಂದಿರಡು ಅನ್ನದ ಭೋಗನ್ ದೀಪೆರ್. ಅಲ್ಪ ವೈಭವದ ಭೋಗನಂತೂ ತಯಾರು ಮಲ್ಪುಜೆರ್. ಇತ್ಯಂತೂ ನರಕವಾದುಪ್ಪುನೆರ್ದವರ ದುಃಖ ಉಂಡು. ಸ್ವರ್ಗಡಂತೂ ಸುಖ ಇತ್ತುಂಡು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವೆರ್. ಅನ್ನ ನಂಬರ್ ವಾರು ಧಾರಣೆ ಆಪುಂಡು. ಇಂದುಲ ಸಹ ನಾಟಕದ ನಿಗದಿಯಾದುಂಡು. ನಾಟಕದ ಅನುಸಾರ ನೌಕರ ಚಾಕರ ಆವಡಾಪುಂಡು. ಥರ್ಡ್ ಕ್ಲಾಸ್ ಟಿಕೆಟನ್ನು ಸಹ ಏರಾಂಡಲ ದೇತೋನೆರುಂದೆತ್ತಂಡ ಸೂರ್ಯವಂಶಿ ರಾಜಧಾನಿ ಫಸ್ಟ್ ಕ್ಲಾಸ್ ಆದುಪ್ಪುಂಡು. ಸೆಕೆಂಡ್ ಕ್ಲಾಸ್ ಚಂದ್ರವಂಶ ರಾಜಧಾನಿ ಥರ್ಡ್ ಪ್ರಜೆ ಆದುಪ್ಪುವೆರ್. ಅಕ್ಲೆಡ್ಲ ನಂಬರ್ ವಾರು ಉಪ್ಪುವೆರ್. ಇತ್ತೆ ಏರೆಗ್ ವಾ ಟಿಕೆಟ್ ಬೋಡೋ ದೇತೊನೊಲಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದೆರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಬಾಬನ ಸಮಾನ ಜ್ಞಾನ ಸಾಗರ ಪವಿತ್ರತೆದ ಸಾಗರ ಆವಡಾಪುಂಡು. ವಿದೇಹಿಯಾಪುನ ಅಭ್ಯಾಸನು ಮಲ್ಪೊಡಾಪುಂಡು. ಬಾಬನ ನೆನಪುರ್ದು ಬುದ್ಧಿನ ಪವಿತ್ರ ಮಲ್ತೊನೊಡಾಪುಂಡು. ಸದಾ ಇಂದುವೆ ನಶೆಟುಪ್ಪೊಡು ಯಾನ್ ಬೇಹದ್ದುದ ಬಾಬರ್ದು 21 ಜನ್ಮದ ಆಸ್ತಿನ ಪಡೆಯುವುದಿಲ್ಲ. ವರದಾನ ನ್ಯಾರತನದ ಪಂಡ ಭಿನ್ನತನದ ಅಭ್ಯಾಸದ ಮೂಲಕ ಪಾಸ್ವಿತಾನರಾಪುನಂಚಿನ ಬ್ರಹ್ಮ ಬಾಬಾ ಸಮಾನ ಭವ. ಎಂಚ ಬ್ರಹ್ಮ ಬಾಬಾ ಸಾಕಾರ ಜೀವನೊಡ್ದು ಕರ್ಮಾತೀತ ಆಪುನ ಸುರುಕು ನ್ಯಾರೆ ಬೊಕ ಪ್ಯಾರೆಯಾದುಪ್ಪುನಂಚಿನ ಅಭ್ಯಾಸದ ಪ್ರತ್ಯಕ್ಷ ಅನುಭವ ಮಲ್ತೆರು. ಸೇವೆ ಆವಡು ಅತ್ತಂಡ ಒವ್ವೆ ಕರ್ಮವಾವಡು ಬುಡೊಂದಿಜ್ಜಂಡು. ಆಂಡ ನ್ಯಾರೆ ಆದಿತ್ತದು ಸೇವೆ ಮಲ್ತೆರು. ಈ ನ್ಯಾರೆ ತನ್ನ ಪ್ರತಿ ಕರ್ಮಡು ಸಫಲತೆ ಸಹಜ ಅನುಭವ ಮಲ್ಪೌಂಡು. ಆಯ್ನೆರ್ದವರ ಭಲೆ ಸೇವೆದ ವಿಸ್ತಾರ ಏತೆ ಜಾಸ್ತಿ ಮಲ್ಪುಲೆ. ಆಂಡ ವಿಸ್ತಾರಡು ಪೋಂದು ಸಾರದ ಸ್ಥಿತಿತ ಅಭ್ಯಾಸ ಕಡಿಮೆ ಆವಡು. ಅಪಗ ಮಾತ್ರ ಡಬಲ್ ಲೈಟ್ ಆದ್ ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ತೊಂದು ಡಬಲ್ ಕಿರೀಟಧಾರಿ ಬ್ರಹ್ಮ ಬಾಬನ ಸಮಾನ ಪಾಸ್ವಿತ್ತಾನರ್ ಆಪೆರ್. ಸ್ಲೋಗನ್. ಸ್ವಯಂನು ಇಂಚಿನ ಶಕ್ತಿಶಾಲಿ ಸ್ತಂಭ ಮಲ್ತೊನ್ಲೆ. ಓವು ಮಸ್ತ್ ಜನಕು ಹೊಸ ಜೀವನ ರೂಪಿಸರೆಗಾದ ಶಕ್ತಿ ಪ್ರಾಪ್ತಿಯಾದುಪ್ಪುಂಡು ಅವು. ಅಚ್ಚಾ. ಓಂ ಶಾಂತಿ.